ಮಾತೆರಿಗೆ ನಮಸ್ಕಾರ. ಕರಾವಳಿ ಕಿಚನ್ ಎಲ್ಲ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಗಂಟೆ ಆಯ್ತಂಡು 11 ಇತ್ತು ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದುಲ್ಲೆ. ಇಲ್ಲಿ ಪೂರ ಕ್ಲೀನ್ ಆಂಡ್ ಪಂಡ ಏನು ಜಸ್ಟ್ ಅರ್ತಿನಿ ಮಾತ್ರ ಕೋಡೆ ಒರೆಸಿದೆ ಅಂಚದ ಇನಿ ಒರೆಸಿಚಿದೆ ಪಂಡ ಇನಿ ಕಾಣೆ ಬರ್ಸ ಅಂಚದ ನೆಲ ಪಸೆ ಬರ್ಪುನು ಅದಕ್ಕೋಸ್ಕರ ಏನು ಒರೆಸಿಚಿ ಬೊಕ್ಕ ಕೋಡೆ ಇಲ್ಲದ ಸುತ್ತ ಪೂರ ಕೆತ್ತದೀರು. ಸೊ ಅಂಚದ ಅರ್ಥ ಸಾಕಾಣೆಂಕ್ ಪಂಡ ಕೋಡೆ ಕೆತ್ತದೀರು. ಬಟ್ ಯಾನ್ ಇನಿ ಅಡ್ಪೊಲಿ ಬಂದು ಕೋಡೆ ಮಸ್ತ್ ದೊಂಬಿತ್ತನು. ಸೊ ಇನಿ ಅಡ್ಪೊಲಿ ಬಂದು ಯಾನ್ ದೀದಿತ್ತೆ ಇನಿಕಂದು ಆಂಡ ಇನಿ ಕಾಣೆ ಬರ್ಸ ಆತನು ಚಂಡಿ ಅಂಚದ ಹೆಂಗೆ ಕರೆಕ್ಟ್ ಅಡಿಪೇರ್ ಆಯ್ಜಿ ಪೂರ ಅಂಟದು ಗೊತ್ತನು. ಅಂಚ ನಾನು ಒಂದೇ ದೊಂಬು ಕಾಯಿನಾಗ ಬೊಕ್ಕ ಒಂಚು ಒಟ್ಟು ಬಾರ್ದು ಸೂಟನ್ ಗೊತ್ತೀನಿ ಬಂದುಲ್ಲ. ಓಕೆ ಇತ್ತ ಅಡಿಗೆ ಅವಳು ಬೊಕ್ಕ ಗಹನನ ಶಾಲೆ ಇರ್ತಲೆ 92 ಅಂಚ ಕೋಡೆ ಯಾನ್ ಬಂದಾಗ ಮಶ್ರೂಮ್ ಕಂದಿತ್ತೆ. ಗಹನನ ಶಾಲೆಗೆ ಬುಡ್ದು ಬಂದಾಗ ಮಶ್ರೂಮ್ ಕಂದಿತ್ತೆ. ಒಂಜಿ ಬಾಕ್ಸ್ ಮಶ್ರೂಮ್ ಕಂದಿತ್ತೆ. ಕೋಡೆ ಮಲ್ಕೊಡು ತಿನ್ನಿಯೆ ಕೋಡೆ ನನ್ನ ಹಸ್ಬೆಂಡ್ ಮೀನು ಕಂತೇರು. ಸೊ ಮೀನು ಫ್ರಿಜ್ ಇರ್ದಿದ್ದು ಏತ್ತು ಮಲ್ತಂಡಲ್ಲ ಆತೆ ಪಂಡು ಮೀನು ಮಲ್ತೆ ಇನಿ ಫ್ರಿಜ್ ಮಶ್ರೂಮ್ ಫ್ರಿಜ್ ಇರ್ದಿಯೆ. ಸೊ ಇತ್ತೆ ಇನಿ ಮಶ್ರೂಮ್ ಮಲ್ಪುಗಂದು ಮಶ್ರೂಮ್ ಗ್ರೇವಿ ಮಲ್ಪುಗಂದು ಗ್ರೇವಿ ಮಲ್ಪುನಾಗ ಈ ಕೊಂಚ ಚಪಾತಿ ಆಡು ಅತ್ತು ಬೇತದಲ್ಲ ದೋಸೆ ಆಡು ಪೂರ ಮಲ್ಪೊಡು. ಬಟ್ ಇಂದು ಎಂಕ್ ರೈಸ್ ನಮ್ಮ ಕುಚಲಕ್ಕಿಗೆ ಹಾಪುಜಿ ಪಂಡ ನಮ್ಮ ಉರ್ಪಿಲರಿಕ್ ಒಂಥರ ನಮ್ಮ ಕಡೆದು ಮಲ್ತಂಡ ಹಾಪುಂಡು ನಮ್ಮ ಪುಡಿ ಪಾಡ್ದು ಮಲ್ಪುಂಡಾತೆ ಅವು ಏತಂಡಲ ಆತೆ ಅವು ಟೇಸ್ಟ್ ಹಾಪುಜಿ. ಅದಕ್ಕೋಸ್ಕರ ನಾನು ಒಂದು ಅರಿವು ಇದ್ದನು ನನಗೆ ಡಿಮಾರ್ಟೆಡ್ ಕನದಿನ ಅಂಚಾದು ಮಧ್ಯಾಹ್ನ ತಕ್ಕ ಗೀ ರೈಸ್ಲ ಮಶ್ರೂಮ್ ಗ್ರೇವಿಲ ಮಲ್ತೊಂದುಲ್ಲೆ. ಮಶ್ರೂಮ್ ಗ್ರೇವಿಗೆ ನಾನು ಎಕ್ಸ್ಟ್ರಾ ಒಂದು ಕಂತೆ ಇನಿ ಅಂಗಡಿ ಪೋನಾಗ ಹಿಂಗೆ ಆಸೆ ಆಂಡು ತೂನಾಗ ಕ್ಯಾಪ್ಸಿಕಮ್ ಕಂತೆ ಅಂಚದು ಕ್ಯಾಪ್ಸಿಕಮ್ಲ ನೀರುಳ್ಳಿಲ ಕಟ್ಟು ಮಲ್ತು ಪಾಡ್ಗಂದು ಯಾನ್ ಮಶ್ರೂಮ್ ಗ್ರೇವಿ ಯಾನ್ ಯೂಟ್ಯೂಬ್ ತೂದ್ ಮಲ್ಪುನು. ಯೂಟ್ಯೂಬ್ ಉಡ್ತು ಇಂಚಿನ ಇಂಗ್ರೀಡಿಯೆಂಟ್ಸ್ ಪಾಡ್ಲೇ ಬಂದುಂಡು. ಬಟ್ ಇಟ್ಟು ಕೆಲವುದೇ ಯಾನ್ ಎನ್ನ ನೆತ್ತಲಾಗ ಮಲ್ಪುನು ಯಾನ್ ಅಂಚದು ತೂಕ ಯಾನಿಕ್ಲೇಗ್ಲ ಶೇರ್ ಮಲ್ಪ ಯಾನ್ ಟ್ರೈ ಮಲ್ಪುನು ಎಂಕ್ ಗೊತ್ತಿತ್ತದು ಮಲ್ಪುನ ಅತ್ತ ಯಾನ್ ಯೂಟ್ಯೂಬ್ ತೂದು ಮಶ್ರೂಮ್ ತೂದು ಆಸೆ ಆದ್ ಸರ್ಚ್ ಮಲ್ತೆ ಇಂಚಿನ ರೆಸಿಪಿ ಉಂಡಾಂದು. ಸೊ ಎಂಕ್ ಒಂಜಿ ಲಾಯ್ಕದ ರೆಸಿಪಿ ತಿಕ್ಕಂಡು ಈಸಿ ರೆಸಿಪಿ. ಸೊ ಅಂಚದ ಅವೇನು ಮಲ್ಪು ಗಂದಾಂಡ್ ಅವು ಗೀ ರೈಸ್ಗೆ ಲಾಯ್ಕ್ ಹಾಪುಂಡು ಪಂಡೇರ ಆರೆ ಐಟ್ ಅಂಚದು ಆ ರೆಸಿಪಿ ನಾನು ಟ್ರೈ ಮಲ್ತೊಂದುಲ್ಲ. ನಿಕ್ಲೇಗ್ಲ ಯಾನ್ ಎಂಚ ಮಲ್ತೆ ಆಯ್ತ ಟೇಸ್ಟ್ ಎಂಚಂದು ಯಾನ್ ಖಂಡಿತ ಶೇರ್ ಮಲ್ಪೆ. ಬಲೆ ಫಸ್ಟ್ ನಮ್ಮ ಮಶ್ರೂಮ್ನ ಒಂತೆ ಉಪ್ಪು ಮಂಜಲ್ ಪುರ ಪಾಡ್ದು ಒಂದು 5 ನಿಮಿಷ ಬುಡ್ಕ ಪಂಡ ಆಯ್ತ ಪುರ ಮೀತದ ಪುರ ಉಂಡತೆ ಪಂಡ ಅವು ಮಣ್ಣು ಪುರ ಉಂಡತೆ ಧೂಳು ಪುರ ಪೂರ ಪೋಪುನ ಅದಕ್ಕೋಸ್ಕರ. ಓಕೆ ಯಾನ್ ಎಂಚ ಮಲ್ತೆ ಪೂರ ಡೀಟೇಲ್ ಕ್ಲೇ ಪಾಡುವೆ ಬಲೆ ಸ್ಟಾರ್ಟ್ ಮಲ್ಪುಗ. ಸುರುಕಾದ ನಮ್ಮ ಮಶ್ರೂಮನ್ನು ಕ್ಲೀನ್ ಮಲ್ಪುಗ ಒಂಜಿ ಬಾಜನಾಗೆ ಯಾನ್ ಮಶ್ರೂಮ್ ಪಾಡ್ದು ಐಕೆ ಒಂತೆ ಮಂಜಲ್ ಒಕ್ಕ ಒಂತೆ ಉಪ್ಪು ಪಾಡ್ದು ಮಶ್ರೂಮ್ ಮುರ್ಕುನಾತಿ ಯಾನು ನೀರು ಪಾಡೊಂದುಲ್ಲೆ 5 ನಿಮಿಷ ದೀಕ 5 ನಿಮಿಷ ದೀದಾಯಿ ಬೊಕ್ಕ ನಮ್ಮ ಐತ ಮೇಲ್ದ ಪೂರ ದೆತ್ತದು ಕ್ಲೀನ್ ಮಲ್ಪುಗ. ಓಕೆ ತುಲಿ ಯಾನ್ ಮೇಲ್ದ ಪೂರ ಗೆತ್ತದು ಕ್ಲೀನ್ ಮಲ್ತದು ದೀತೆ ರೆಡಿ ಮಲ್ತಿತ್ತೆ. ನಾನು ಈಗ ಮಸಾಲ ರೆಡಿ ಮಲ್ಪುಗ. ಯಾನ್ ಒಂಜಿ ಟೊಮೆಟೊ ಒಂಜಿ ಮಲ್ಲ ನೀರುಳ್ಳಿ ಬೊಕ್ಕ ಒಂತೆ ಬೆಳ್ಳುಳ್ಳಿ 2 ಇಂಚಿ ಶುಂಠಿ ಬೊಕ್ಕ ಗರಂ ಮಸಾಲೆ ಚೆಕ್ಕೆ ಲವಂಗ 2 ಎಡೆ ಮುಂಚಿ ಬೊಕೊಂಜಿ 3 ಟೇಬಲ್ ಸ್ಪೂನ್ ಅದು ತಾರೆಗೆ ತೊಂದೆ ತಾರ ಇಷ್ಟ ಇಜ್ಜೆನ್ನಕ್ಲಿಗೆ ನಮ್ಮ ಬೀಜಲ ಪಾಡೋಲಿ ಯಾನ್ ತಾರೆ ಇದೆ ತೊಂದೆ. ಓಕೆ ಮಸಾಲನ್ನು ಫ್ರೈ ಮಲ್ಪುಗ ಒಂಜಿ ಎಣ್ಣೆ ದೀತೆ ಎಣ್ಣೆಗೆ ನಮ್ಮ ಫಸ್ಟಿಗೆ ಏನು ಮುಲ್ಪ ಕ್ಯಾಪ್ಸಿಕಮ್ ಆಪ್ಷನಲ್ ಕ್ಯಾಪ್ಸಿಕಮ್ಲ ಒಂದು ನೀರುಳ್ಳಿಲ್ಲ ಸ್ಕ್ವೇರ್ ಕಟ್ ಮಲ್ತದ್ದು ಫ್ರೈ ಮಲ್ತೊಂದುಲ್ಲೆ ಆಪ್ಷನಲ್ ಎಂಕ್ ಇಷ್ಟ ಅಂದ್ ಯಾನ್ ಪತ್ತೊಂಬತ್ತೀನಿ ನಿಕ್ಲಿಗೆ ಸ್ಕಿಪ್ ಮಲ್ಪೊಲಿ ನೇನು ಪಂಡಾರ್ನ ರೆಸಿಪಿ ಇಜ್ಜಾಂಡ್. ಸೊ ನೇನೊಂಜಿ ಪ್ಲೇಟಿಗೆ ತೊಂದು ಅವೇ ಬಣಲೆಗೆ ಒಂದು ಆಯಿಲ್ ಪಾಡ್ದು ಯಾನ್ ಮುಲ್ಪ ಮಸಾಲೆ ಯಾನ್ ಏನ ಪೂರ ಗೆತ್ತಿತೆ ಏನು ಫ್ರೈ ಮಲ್ತೊಂದುಲ್ಲೆ ಟೊಮೆಟೊ ನೀರುಳ್ಳಿ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ನೇನು ಕರೆಕ್ಟ್ ಫ್ರೈ ಮಲ್ತೊಂದುಲ್ಲೆ ಪಂಡ ಬಾಡೋಡು ಒಂದು ಫುಲ್ ಬಾಡೋಡು 18 ಫ್ರೈ ಮಲ್ತೊಂದುಲ್ಲೆ. ಬೊಕ್ಕ ನೆಕ್ ಗರಂ ಮಸಾಲೆ ಎಲ್ಲ ಯಾನ್ ಚೆಕ್ಕೆ ಪೂರ ದಿದೀತೈತೆ ಅವೆಲ್ಲ ಆ್ಯಡ್ ಮಲ್ತೊಂದುಲ್ಲೆ. ತಾರ ಇಲ್ಲ ನೆಕ್ಕೆ ಬಾರ್ದು ಕರೆಕ್ಟ್ ಯಾನು ನೇನು ಫ್ರೈ ಮಲ್ತೊಂದುಲ್ಲೆ. ಓಕೆ ಒಂದು ರೆಡಿ ಆತನು ನಾನು ನೇನು ಗ್ರೈಂಡ್ ಮಲ್ಪೋಗ ಒಂಜಿ ಮಿಕ್ಸಿ ಜಾರ್ಗೆ ನೇನು ಪೂರ ಏನು ಪಾಡೊಂದುಲ್ಲೆ. ಓಕೆ ನೆಕ್ ಒಂಜಿ ಮುಷ್ಟಿದಾತ ಯಾನ್ ಮುಲ್ಪ ಕೊತ್ತಂಬರಿ ಸೊಪ್ಪು ನಾನು ಆ್ಯಡ್ ಮಲ್ತೊಂದುಲ್ಲೆ. ಓಕೆ ನೀರು ಪಾಡ್ದೆ ಏನು ಸಣ್ಣ ಕಡಿದು ಬರ್ಕ ತುಲೆ ನಮ್ಮ ಮಸಾಲೆ ಪೂರ ಲಾಯ್ಕ್ ಗ್ರೈನ್ ಆತನ ನಾನು ನಮ್ಮ ಮಶ್ರೂಮ್ನ ಒಂಚೂರು ಫ್ರೈ ಮಲ್ಪುಗ. ಸುರುಕದೊಂದು ಎಣ್ಣೆ ಪಾಡ್ದು ನಾನು ಐಕ್ ಆ ಬನಲೆಗೆ ನಾನು ಮಶ್ರೂಮ್ನು
ಫ್ರೈ ಮಲ್ತಂದುಲ್ಲೆ ಒಂತೆ ಉಪ್ಪು ಒಂತೆ ಮಂಜಲ್ ಪಾಡ್ದೆ ಯಾನ್ ಮುಲ್ಪ ಮಶ್ರೂಮನು ಫ್ರೈ ಮಲ್ತಂದುಲ್ಲೆ ನೀರು ಬುಡುಡುಂದು ಇಜ್ಜಿ ಜಸ್ಟ್ ಫ್ರೈ ಮಲ್ಪುಗ. ಓಕೆ ಒಂದು ರೆಡಿ ಆತನ ಒಂದು ಒಂಜಿ ಸಪ್ರೇಟ್ ಆದ ಬೌಲ್ ಒಗ್ಗೆ ತನಕ. ಓಕೆ ಒಂದೇ ಬಾಣಲೆನ ದೆಕ್ಕದು ಯಾನ್ ಒಂತೆ ಆಯಿಲ್ ಪಾಡ್ದು ನೆಕ್ಕೆ ಗರಂ ಮಸಾಲೆದ ಇರೆ ಪಾಡೋದುಲ್ಲೆ. ಓಕೆ ಇತ್ತೆ ನೆಕ್ ಕಟ್ ಮಲ್ತಿನ ಈರುಳ್ಳಿ ಪಾಡೊಳಿ ಬಟ್ ಯಾನ್ ಪಾಡೊಂದು ಇಜ್ಜಿ ನೆಕ್ ಯಾನ್ 1 ಟೇಬಲ್ ಸ್ಪೂನ್ ದಾತ್ ಮುಂಚಿದ ಪೊಡಿ ಬೊಕ್ಕ 1 ಟೇಬಲ್ ಸ್ಪೂನ್ ದಾತ್ ಕೊತ್ತಂಬರಿ ಪೊಡಿ ಬೊಕ್ಕ ಗರಂ ಮಸಾಲೆನ ಆ್ಯಡ್ ಮಲ್ತದು ಕರೆಕ್ಟ್ ಫ್ರೈ ಮಲ್ತಂದುಲ್ಲೆ. ಕರಂಚೆರೆ ಬಿಡ್ರೆ ಬಲ್ಲಿ ಕಪ್ಪಾಯರ ಬಲ್ಲಿ ಅವು ಫ್ರೈ ಆಯ್ಬೊಕ್ಕ ನಮ್ಮ ಕಡೆದೀತಿನ ಮಸಾಲೆನ ಪಾಡ್ಗ. ಮಸಾಲೆಗೆ ಒಂಚೂರು ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ. ಉಪ್ಪು ಪಾಡ್ದು ಕರೆಕ್ಟ್ ಈ ಮಸಾಲೆ ಫುಲ್ಲು ಕಲರ್ ಚೇಂಜ್ ಆವಡು ಆತ್ನೆಟ ನಮ್ಮ ಫ್ರೈ ಮಲ್ಪಡು. ಓಕೆ ಬಾಯ್ದೀಕ ಓಕೆ ಅವು ಅರೆಪು ರೆಡಿ ಆಯ್ಲಾತನೆ ನಮ್ಮ ಮುಲ್ಪ ಈ ರೈಸಿಗೆ ಅರಿ ಪಾಡ್ಗ ಅರ್ಧ ಗಂಟೆ ಬಿಡೋಳತೆ ಇದಕ್ಕೋಸ್ಕರ. ಒಂಜಿ ಲೋಟ ರೆಡ್ ಲೋಟ ಅರಿ ಪಾಡಿಯಾನ ಏನು ಸರಿ ದೆಕ್ಕದು ದೀಕ ಅರ್ಧ ಗಂಟೆ ನೆನೆರೆ ಬಿಡ್ತ ತುಲೆ ಮಸಾಲೆ ಕರೆಕ್ಟ್ ಆದ ಆಯಿಲ್ ಪೂರ ಬಿಡ್ತುಂಡು ಕಲರ್ಲ ಫುಲ್ಲು ಚೇಂಜ್ ಆಗ್ತದೆ. ಮತ್ತೆ ಜಾರೆ ನಮ್ಮ ಮಸಾಲೆ ಕಡೆತನ ಐಕ್ಕೆ 1 ಗ್ಲಾಸ್ ನೀರು ಕೂಟುದು ಮಸಾಲೆಯನ್ನು ಬೇರೆ ಬಿಡ್ಕೊಂತೆ ಚೂರು. ಉಪ್ಪು ಪೂರ ಕರೆಕ್ಟ್ ಉಂಡ ತುಲೆ ಕರೆಕ್ಟ್ ಇತ್ತುಂಡ ನೆಕ್ಕೆ ನಮ್ಮ ಫಸ್ಟ್ ಮಶ್ರೂಮ್ ನಮ್ಮ ಫ್ರೈ ಮಲ್ದೈತೆ ಅವೆಲ್ಲ ಬೊಕ್ಕ ಕ್ಯಾಪ್ಸಿಕಮ್ ನೀರುಳ್ಳಿ ಪೂರ ನೆಕ್ಕೆ ಆ್ಯಡ್ ಮಲ್ಪುಗ. ಓಕೆ ನಮ್ಮ ಗ್ರೇವಿ ಲಾಯ್ಕಡ್ ರೆಡಿ ಆತಂಡೆ. ನನ್ನ ಹಸ್ಬೆಂಡಿಗೆ ಮಶ್ರೂಮ್ ಕಡೆದು ಬಣ್ಣ ಮಾತ್ರ ಇಷ್ಟ ಆಪಿನಿ. ಓಕೆ ಉಪ್ಪು ಪೂರ ಕರೆಕ್ಟ್ ಉಂಡ ತೂದು ನೆಕ್ ಕಸೂರಿ ಮೇತಿ ಇತ್ತನ ಮಿತ್ತ ಪಾಡೊಲಿ. ಓಕೆ ತೂಲೆ ಆರು ಪನ್ನಲ್ಲ ಕಾನೆ ಒಂದು ಗ್ರೇವಿ ಇಂಚಿನ ಬೈದುಂಡು ನಿಕ್ಲೆಗ್ಲ ಗೊತ್ತಾವು ತುಕ ಯಾನ್ ಫಸ್ಟ್ ಇತ್ತೆ ಗೀರೈಸ್ ಮಲ್ಪುಗ ಟೇಸ್ಟ್ ಯಾನ್ ಪನ್ಪೆ ಇಂಚಾತನ್ ಬಂದು ಗಂಟೆ ಆತಂಡು 12ಗೂ ಒಂದು 5 ನಿಮಿಷ ಉಂಡು. ಸೊ ನಮ್ಮ ಇತ್ತೆ ರಪ್ಪ ಗೀ ರೈಸ್ ರೆಡಿ ಮಾಡ್ಬೇಕು ತಯಾಗತ್ತಂಡೆ ಎಂಗೆ ಗಾನನ ಶಾಲೆ ಹಿಡ್ದಲ್ಲಿ ತೊಂಬರೆ ಉಂಡು. ಸೊ ಐದು ದುಂಬು ನಮ್ಮ ಗೀ ರೈಸ್ ಆದ ನಮ್ಮ ಅಡೆ ಎತ್ತುಡು ಪದ್ರ ಡೈರೆಕ್ಟ್ ದುಂಬು ಸೊ ಅಂಚದು ರಪ್ಪ ಉಂಡು ಕುಕ್ಕರ್ ದಿತ್ತೆ. ಓಕೆ ರಪರಪ್ಪ ನಮ್ಮ ಗೀ ರೈಸ್ ರೆಡಿ ಆವಡು ದಯ ಪಂಡ ಗಾನಿಗೆ ಶಾಲೆ ಬಿಡ್ಪುನ ಟೈಮ್ ಆಂಡ್ ಯಾನ್ ಮುಲ್ಪ ಅಡೆ 10 ನಿಮಿಷ ಆದಿಂಡು ಬೋರೆ. ಸೊ ಅಂಚದು ಮುಲ್ಪ ಗೀ ರೈಸ್ ಸಿಟಿ ಬಂದು ಮಲ್ ಬಂದು ಹೆಂಗೆ ಪೋಪುಲ ಕಲೆಜ್ಜಿ ಅಂಜದು ರಪರಪ್ಪ ಯಾನ್ ಗೀ ರೈಸ್ಗೆ ರೆಡಿ ಮಲ್ತೊಂದುಲ್ಲ ಮುಲ್ಪ. ಓಕೆ ಗೀ ರೈಸ್ಗೆ ರೆಡ್ ಸಿಟಿ ಬರಡೆ. ಸೊ ನನ್ನ ಸುಮಾರು ಹಿಂಗೆ ವೇಲೆಂಡು ಮುಲ್ಪ ಭಾಜನ ಅಡಿಗೆ ನನಗೆ ಭಾಜನ ಊರುಣಿ ಅವು ಒಂಜಿ ಅಡಿಗೆ ಆಡು 10 ಅಡಿಗೆ ಆಡು ಫುಲ್ಲು ಒಂಜಿ ಅಡಿಗೆ ಮಲ್ಪುನಾಗಲ್ಲ ಅದೇ ಭಾಜನ ಉಂಡು 10 ಅಡಿಗೆ ಮಲ್ಪುನಾಗಲ್ಲ ಅದೇ ಭಾಜನ ಉಂಡು ಅಂಚದು ಸುಮಾರು ಭಾಜನ ಉಂಡು. ಸೊ ಯಾನ್ ದೇಕ್ಕದು ಯಾನಿಗ್ಲೆ ತಿಕ್ಕು ಯಾನ್ ಪಿದಾಡಿಯೇ ಉಲ್ಲ ಇಡ್ದು ಪಿದಾಯ ಬಂದಾಗ ಗಮ್ಮ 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 ಪರಿಮಳ ಆರೊಂದುಂಡು. ಓಕೆ ಎಂಗ್ಲ ತುಲೆ ಮುಲ್ಪ ಫುಲ್ ಕೆತ್ತುದೇರೆ ತಲೆ ಕ್ಲೀನ್ ತೋಜುಂಡು ಯಾನ್ ಎಕ್ಕಡ ಅಡ್ತೀನಿ ಎಂಗೆ ತೂವರ ಒಂದು ಜಾಂಡ್. ಸೊ ಒಂದೊಂದು ತರ್ತೀನಿ ತಲೆ ಫುಲ್ಲು ನೆಟೆ ಪೂರ ಕೆತ್ತುದೇರು ಫುಲ್ಲು ರಾಸಿ ಬಜ್ಜಿರಿತ್ತನು ನೆಟೆ ಕ್ಲೀನ್ ಮಲ್ದೇರು ಮುಲ್ಪ ಪೂರ ಯಾನ್ ಒಂತೆ ರಾಸಿ ಪಾಡ್ದೆ ನಾನು ಒಂಚೂರು ದೊಂಬು ಪಂಡ ಆಪುಜವು ಚಂಡಿ ಐಟ್ ಎಡ್ಪರೆ ಆಪುಜ ಇದಕ್ಕೋಸ್ಕರ ಏನಲ್ಪ ದೀತೆ ತಲೆ ನೆಟೆ ಪೂರ ಕ್ಲೀನ್ ಆಡು ಲೈಕ್ ತೋಜೊಂದುಂಡು ಆ ಪಂಡ ಕಮೆಂಟ್ ಮಾಡ್ಲೆ. ಈ ಸೈಡ್ಲ ಕಿತ್ತದೇರು ಆ ಸೈಡ್ ಲಂಚೇನೆ ಒಂದು ಪಂಡ ಚಂಡಿಗೆ ಪೂರ ಯಾನ್ ಅಡ್ತಿಜ್ಜಿ ఒక ನುಂಗಿ ಕಡ್ಪುಗ ಅಂದು. ಓಕೆ ಅಮ್ಮ ಗಂಟೆ ಪದಾಡಿರುವ ಅಣ್ಣ 10 ನಿಮಿಷ ಹೆಂಗೆ ಅಡೆಬೋದು ಎತ್ತೋಡು ಗೀ ರೈಸ್ ಪೂರ ರೆಡಿ ಅಂಡೆ
ತುಕ ಯಾನ್ ಎಂಚ ಆತನಂದು ಯಾನ್ ಟೇಸ್ಟ್ ಮಲ್ದು ಪನ್ಪ ಎಂಚ ಆತನಂದು. ಓಕೆ ಫಸ್ಟ್ ನಮ್ಮ ಗಹನಲ್ಲಿ ತೊಂಬರ್ಕ ಬೊಕ್ಕ ನಮ್ಮ ಗೀ ರೈಸ್ ಯಾನು ಮಲ್ದಿಜಿ ಸಿಟಿ ಕೊಡ್ದು ಬಂದು ಮಲ್ದು ಬೈದೆ ಯಾನ್ ತೂತಿಜಿ. ಓಕೆ ನಮ್ಮ ಫಸ್ಟ್ ಗಹನಲ್ಲೇ ತೊಂಬರ್ಕ ಏಯ್ ಪಲ್ಪೊಚ್ಚಿ ಮಾರೆಯ ಪಲ್ಪುರ್ಚಿ ಎಂದ ಮೆಲ್ಲ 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 ಗಹನಲ್ಲೇ ತಂದು ಇಲ್ಲ ಬತ್ತೇನೋ ಬೋ ಸೆಖೆ ದೊಂಬು ಬೆಚ್ಚ ಹಸ್ಬೆಂಡ್ ಬರ್ಪೆ ಬಂಡೇರು ಸೊ ಇತ್ತೆ ಎಂಗ್ಲ ಹಾಕ್ಕೊಂಡ ಉಂತಿಚ್ಚ ಒಂಜಿ ಬಾಡಿಗೆ ಹೋದು ಬರ್ಪೆ ಬಂಡೇರು ಅಪ್ಪಗೆ ಎಂಗ್ಲು ಇಲ್ಲ ಗೆತ್ತು ಈಗ ಎಂಗ್ಲು ಸೀದಾ ಬತ್ತ ಒಣಸ ಬರುವೇರು ಶಬ್ದಕ್ಕೆ ಇಲ್ಲ ಕಾಂಡ ಎತ್ತಿನ ಹತ್ರ 60 ದಾಂಡ್ ಎಂಗ್ಲ ಎನರ್ಜಿ ಪೂರ ವೇಸ್ಟ್ ಮಾಡ್ತಾ ಮಾರೆ ಏನಾಗಂತ ತೇ ಕ್ಲೀನ್ ಆಯ್ಜೆ ಆರ್ತಿನ ಬರ ಕ್ಲೀನ್ ಆಡ ಹಬಿ ಏನವು ಹೂವರಿ ಏರ್ ಕೋರ್ನಿ ಪಾಪ ವಾ ಎನ್ನ ಫೇವ್ರೇಟ್ ನೀನು ಇಂದು ಪುಲಿಂಡ ಮಾರ್ಯಾರೆ ನಿಜ ಹಬಿ ಈರ್ಕೇನ್ನ ತಾರ್ಕೂರ್ನ ಅಂದ ಪಾಪ ಏ ಹಬಿ ಅವಳು ತೂಲಿ ಕ್ಲೀನ್ ಆಯ್ಜಾ ಆಡ್ತೀನ ಹಾಂ ಅವು ಪೋಯ್ಜಿ ಹಾಂ ಚಂಡಿ ಪೋಯ್ಜಿ ನಾನೈತೆ ಒಂಜಿ 2 ದಿನ ದೊಮ್ಕಾಂಡಲ್ಲ ಆಯ್ಕಪ್ಪ ಆತಂಡ 12:30 ಕರೀಂಡು ಪಾಪ ಮೇರ ರಿಕ್ಷಾದಾರೆ ಎಂಗ್ಲಿಗೆ ಅರಿಜ್ಜಿಂದು ಬರೋದಿತ್ತೆ ಸೊ ವ್ಲಾಗ್ ತುದು ಕೊರಿಯರ್ ಆತ ಎಂಜ ಏನಿಕ್ಕದು ಗೊತ್ತುಜಿ ಪಾಪ ಹರಿ ಕೊರಿಯರ್ ಪಾಪ ಸೊ ಓಕೆ ಅಭಿ ಉಲೇ ಕಲ್ಲೆ ಹರಿ ಅವೇ ಎನ್ನ ಫೇವ್ರೇಟ್ ಚಿತ್ತೂಲಿ ಬತ್ತಲ್ಲ ಮುರಡಿ ಕಂದಿತ್ತೇರು ಬೈಯಾಗ ಪುಲಿ ಪಂಡ ಪುಲಿ ಅವನ್ ತಿಂದೇರ ಒಂದಿಜ್ಜಾಂಡ್ ಈತೆ ಹೆಂಗೆ ಇಷ್ಟ ಅಂತ ಬತ್ತಂಬ ಇದ್ದೇನೆ ಬೊಕ್ಕ ಗಹಲ ತಿನ್ಪೆ ಚಿತ್ತುಪುಲಿ ಅನ್ಸದು. ಓಕೆ ಫಸ್ಟ್ ನಮ್ಮ ಗೀ ರೈಸ್ ಇಂಚಾತನ್ ತೂಕ ಓಪನ್ ಮಲ್ದಿಚ್ಚಿ ನಾನು ಓಪನ್ ಮಾಡ್ಕೊಡು. ಓಕೆ ಓಪನ್ ಮಾಡ್ಕೊಂಡಲ್ಲ ಗೀ ರೈಸ್ ಲಾಯ್ಕ್ ಆಗುದು ಬಲಿ ತೂಕ ಲಾಯ್ಕ್ ಆತನಿ ಬಲಿ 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 ಮೈ ಗೀ ರೈಸ್ ತುಲೇಟ್ ಲಾಯ್ಕ್ ಆತ ಫುಲ್ ಲೆವೆಲ್ ಆಗ್ತದೆ ಗಾನ ಯೋರ್ ಫೇವರೇಟ್ ನಾ ಗೀ ರೈಸ್ ಏನ ಸಾರು ಸಾರು ಕೈ ದಿಕ್ಕ್ಯಾರಾ ಗೀ ರೈಸ್ ಮಸ್ತ್ ಲಾಯ್ಕ್ ರೆಡಿ ಆತನ ಅಂಚೆನೆ ಮುಲ್ಪ ಗ್ರೇವಿ ತುಕ್ಕ ಫಸ್ಟ್ ಹಸ್ಬೆಂಡಿಗೆ ಪಾಡ್ಗ ಎಡ್ಡಾತನ ಕೇನ್ಗ ಹಸ್ಬೆಂಡಿಗೆ ಗೀ ರೈಸ್ ಪಾಡೋಂಗಿಲ್ಲ ಯಾನು ಮಧ್ಯಾಹ್ನ ತಕ್ಕ ಮಲ್ದಿನಿ ಬಯ್ಯಕ್ಕೆ ಬಂಗುಡೆದಾಗ ಸಿಂಡು ಮತ್ತು ರೈಸ್ಲ ಮಲ್ದೇನ ಹಸ್ಬೆಂಡ್ ಉಪ್ಪ ಅಭಿ ಎಂಚಾತನೊಂದು ಪನೋಡು ಪ್ರಾಂಪ್ಟ್ ಅದು ಪನೋಡು ಎಡ್ಡಾತನಲ್ಲ ಎಡ್ಡಾತಿ ಚಿನ್ನಲ್ಲ ಪ್ರಾಂಪ್ಟ್ ಪನೋಡು ಪ್ರಾಂಪ್ಟ್ ಅದು ಗೀ ರೈಸ್ ಲಾಯ್ಕ್ ಆತನಾ ಗೀ ರೈಸ್ ಆಗ್ತದೆ ಗ್ರೇವಿ ಬನ್ನಿ ಗೀ ರೈಸ್ ಎಡ್ಡ ಆಪಣೆ ಗ್ರೇವಿ ತಾನೆ
ದೈಕ್ ಮುರ್ಕದಿಲ್ಲ ಓಕೆ ಹಾಂ ಓಕೆ ಯೂಟ್ಯೂಬ್ದ ಇಂದ ಆತ ನೆಟ್ ಬೆಲ್ಲ ಹಾಂ ಓಕೆ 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 ಎನ್ನ ಹಸ್ಬೆಂಡ್ ಇದೆ ಸಾಧಾರಣ ಇಷ್ಟ ಆಗ್ತಿದೆ ತೂಕ ಏನು ಟೇಸ್ಟ್ ಬಂತು ಅಂತ ಚೂರಿ ಮಾಡೋದು ಉಪ್ಪು ಮಾತ್ರ ಲಾಗಬೇಕು ಗೀ ರೈಸ್ ಮತ್ತೆ ಸಾಧಾರಣ ಎಂಗ್ಲ ನಾತ್ ಇಷ್ಟ ಆಯ್ಜಿ ನಾನು ಗೊತ್ತು ಇಷ್ಟ ಆಯ್ಜಿ ಆತು ಓ ಸೂಪರ್ ಆತು ರಿಯಲಿ ಥ್ಯಾಂಕ್ ಯು ಗಾನಗ್ ಲಾಯ್ಕ್ ಆತಂಗೆ ಬಟ್ ಹೆಂಗಾತ ಇಷ್ಟ ಆಯ್ಜಿ ದಾದನ ಮಶ್ರೂಮ್ ಅಂತ ತಿಂದ್ರೆ ಲಾಯ್ಕ್ ಆಪ್ ನಿಂಗೆ ಇಷ್ಟ ಫೇವ್ರೆಟ್ ಮಶ್ರೂಮು ಚಪಾತಿ ಗೆಡ್ಡೆ ಹಾಕಿ ರೈಸ್ಗೆ ಎಡ್ಡೆ ಹಾಕಿ ಗೀ ರೈಸಿಗೆ ಎಡ್ಡೆ ಹಾಕಿ ಎನ್ನ ಹಬ್ಬಿ ಅತ್ತಲೆ ಗೀ ರೈಸ್ಗೆ ತೊಂಡ ಬೇಜಾರು ಅರಿಗೆ ಇಷ್ಟ ಆಯ್ತು ಹ್ಯಾಂಡ್ಲ ತಿನ್ನೋದಿಲ್ಲ ಇರಗಿತ್ತ ಒಂದು ಮಶ್ರೂಮ್ ಬೋಡ ಉಂಡೆ ಆಯ್ತು ಸುಮಾರು ಓಕೆ ಯಾನ್ ಈ ಬ್ಲಾಗ್ ನೆನ್ ಮಲ್ತೊಂದುಲ್ಲ ಎಂಕ್ ನುಪ್ಪೆ ಬಲ್ಲ ಅಂಚಾದ ಯಾನ್ ಒಡಸ ಉಂಟ ಇದೀತ ಬ್ಲಾಗ್ ನೆನ್ ಮಲ್ತೊಂದುಲ್ಲ ಇಕ್ಕುಲ ಟ್ರೈ ಮಲ್ಪುಲೆ ಪಂಡ ಲಾಯ್ಕ್ ಆತಡ್ ತಿನ್ನಂದಿಲ್ಲ ಅಕ್ಕಿಜ್ಜಿ ಹೋಗ್ಲ ಲಾಯ್ಕ್ ಆತಡ್ ಓಕೆ ಓಕೆ ಬಂಡೇರ ಹಸ್ಬೆಂಡ್ ಪಂಡ ಅರೆಗ್ ಕಡೆದು ಬರವಲ್ತಿನ ಇಷ್ಟ ಆಪುಡು ಕೆಲವರಿಗೆ ಪುಡಿ ಬಾಂಡ್ ಇಷ್ಟ ಆಪುಜಿ ಗೊತ್ತಂಡೆ ಅಂಚಾದ್ ಅರೆಗ್ ಕಡೆದು ಮಲ್ಪೋಡು ಮಶ್ರೂಮ್ ಏಪಲ ಸೊ ಎಂಕ್ ಪುಡಿ ಬಾಂಡೆ ಇಷ್ಟ ಆಪಿನ ಏಪಲ ಓಕೆ ಇನ್ನಿತ ವ್ಲಾಗ್ನ ಏನು ಮಾಡ್ತಂದುಲ್ಲೆ ಇನ್ನಿತ ಈ ಎಳ್ಳೆ ವ್ಲಾಗ್ ಇಷ್ಟ ಅಣ್ಣ ಮಶ್ರೂಮ್ದಲ್ಲ ಗ್ರೇವಿಲ ಬೊಕ್ಕ ಗೀ ರೈಸ್ ವ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಕೊರ್ಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ನಮಸ್ತೆ.